ದೇಪಂಡ ಬೋಲ್ನೀರು ಒಂಜಿ ಕ್ಲೀನ್ ಮಲ್ತು ಕೊರ್ಪುಜೇರು ಮಾರ್ರೆ ಮೂಲು ಮಾರ್ರೆ ದೇಪಂಡ ತಪ್ಪು ನಾಡು ಮಕ್ಕಳು ಮಸ್ತ್ ಉಳ್ಳೇರು ಐಕ್ ಬೋಡದಲ್ಲಿ ಉಪ್ಪು ಐಕ್ ಮೀನಿನ ಒಂದು ಫ್ರಿಜ್ ಇಡ್ಜಾಬಿಡಕ ಕೋಲ್ಡ್ ಬಂದು ದೇಪಂಡ ಪೂರ ಇಂಕುಲು ಬಂಡ ಬೋಗ ನಿಕುಲೇಪ ಕಲ್ಪನೆ ಓ ಅಮ್ಮ ಅವು ಬೊಲೆಂಜಿ ರತ್ತಿ ಅವು ಕೊಲತರು ಮಾರ ಬೋಲ್ನೀರು ಫ್ರೈ ಮಾಡ್ತದೆ ಬಂದು ಆಯ್ಕೆ ಬೋಲ್ನೀರು ತೆಗೆದಿಲ್ಲ ಅಂಚ ಇತ್ತ ಒಂಜಿ ಕ್ಲೀನ್ ಮಾಡ್ತೊಂದಿಲ್ಲ ದೇಪಂಡ ಬೋಲ್ನೀರು ಒಂಜಿ ಕ್ಲೀನ್ ಮಾಡ್ತು ಕೊರ್ಪುಜೇರು ಮಾರ್ರೆ ಮೂಲು ಅಂಚ ಇಲ್ಲಡ್ ಬತ್ತು ನಮ್ಮನೆ ಕ್ಲೀನ್ ಮಾಡಿ ಕೊಡಪ್ಪ ಅಂಚ ಒಂಚೂರು ಅಲ್ಲೇ ಇತ್ತ ನಮ್ಮ ಮೀನು ಲಾಯ್ಕ್ ಮಾಡಿ ಬೆಕ್ಕದು ಬೀತ ಕ್ಲೀನ್ ಮಾಡ್ತದೆ ಈ ನಮ್ಮನೆ ನಮ್ಮನೆಕ್ಕೆ ದುಂಬು ಬೋಡಪ್ಪನ ಮಸಾಲ ನಮ್ಮ ಇತ್ತ ಪಾಡುವ ಇಲ್ಲ ಸರಿ ಸುಮಾರು ನಮ್ಮ ಒಂಜಿ ಕಿಲೋ ತಾತು ಬೋಲ್ನೀರಿಗೆ ತೊಂದ ಕ್ಲೀನ್ ಮಾಡ್ತಿಲ್ಲ ಅಂಡೆ ಅಲ್ತು ಬೊಕ್ಕ ಒಂಚೂರು ಉಪ್ಪು ಬಿತ್ತದು ಬೆಕ್ಕದು ಇಂಚ ದೀಕ ಒಂಚೂರು ಉಪ್ಪು ಬಿರ್ತದೆ ದೀಕ ಒಂಚೂರು ಹೋಯ್ತು ನೋಡಿ ಶೋಕಲ್ ಎಲ್ಲ ಆಯ್ಕೆ ಮಾಡಿ ಬೆಕ್ಕದ್ಲಾಗ್ತದೆ ಅಲ್ತು ಬೊಕ್ಕ ಉಪ್ಪು ಪಾಡ್ಯ ತುಳಿತ ನಮ್ಮ ಮಸಾಲ ಪಾಡ್ರೆ ಸುರು ಮಲ್ಪಗ ಒಂಜಿ ಕಿಲೋ ಇತ್ತಂದ್ರೆ ಒಂಜಿ ಕಿಲೋ ಮಲ್ತನ ಒಂಜಿ ಕಿಲೋ ಎಣ್ಣೆ ಗಾಲಿ ಅಪ್ಪ ನಾನು ಅದಕ್ಕೆ ನಮ್ಮ ಇನ್ನೂ ಒಂಚೂರು ಕಮ್ಮಿ ಮಲ್ಪಗ ಅರ್ಧ ಕಿಲೋ ಮಲ್ಪಗ ಒಂದು ಮೀನಿಂದ ಪುಚ್ಚನ ಮೀನಿಂದ ಪುಚ್ಚನ ಹಾಕ್ಲಿರೆ ಪೂರ ಅಂಚ ಒಂಜಿ ಅರ್ಧ ಕಿಲೋ ತತ್ ಮಲ್ಪಗ ಬಂದಿನ್ಯ ಸೊ ಯಾವಿನಿಕ್ಕೆ ಸುರುಕಾದ ನಮ್ಮ ಮುಂಚಿದ ಪುಡಿ ದಾಲ ವಿಶೇಷ ದಾಲ ಮಲ್ಲ ಮಸಾಲ ದಾಲ ಇಚ್ಚಿ ಮುಂಚಿದ ಪುಡಿ ಅರ್ಧ ಕಿಲೋಗೆ ತಂದತೆ ಒಂದು ದಾಲ ಆತು ಖಾರ ಇಟ್ಟು ಒಂಚೂರು ಕಡಿಮೆ ಖಾರ ಇಕ್ ಬೋಡೋದನ್ನು 3 ಸ್ಪೂನ್ ಪಾಡೊಂದುಲ್ಲೆ ಓ ಮುಂಚೆ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಓಕೆ ಅಲ್ತು ಬೊಕ್ಕ ಒಂದು ಕೊರಿಯಂಡರ್ ಪೌಡರ್ ಜಾಸ್ತಿ ಕೊಡ್ತಿದ್ದಲ್ಲ ಒಂಜಿ ಹಾಫ್ ಸ್ಪೂನ್ ಪಾಂಡ್ಯಾವ್ ಅರ್ಧ ಸ್ಪೂನ್ ಆತ್ಯಾವ ಬೊಕ್ಕ ಜೀರಿಗೆ ಪೌಡರ್ ಒಂಚೂರು 1/4 ಸ್ಪೂನ್ ಆತ್ಯಾವ ಜಾಸ್ತಿ ಕೊಡ್ತೀನಿ ಕಾಲು ಕೊಡ್ತಿ ಇನ್ನು ಈತ್ಯಾವ ಅದೇ ಕಮ್ಮಿ ನನಗೆ ನಮ್ಮ ಅಲ್ತು ಬೊಕ್ಕ ಮಂಜಾಲದ ಪುಡಿ ಪಾಡ್ಗ ಒಂಜಿ 1/4 ಸ್ಪೂನ್ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ಗ ಒಂಜಿ ಅರ್ಧ ಸ್ಪೂನ್ ದಾತೆ ಅರ್ಧ ಸ್ಪೂನ್ ಯಾವ ಜಾಸ್ತಿ ಬೊಡ್ಚಿ ಅರ್ಧ ಯಾವ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅಲ್ತು ಬೊಕ್ಕ ಕಾರ್ನ್ ಫ್ಲೋರ್ ಪಾಡ್ಗ ಒಂಜೆರಡು ಸ್ಪೂನ್ ದಾತೆ ಅದೇ ಮೀನು ಬೊಲ್ದಾರೆತ್ತಿ ಮೀನಿಗೆ ಲಾಯ್ ಕಡೆ ಪತ್ತೆ ಆಗಿದೆ ಯಾಕಂದ್ರೆ ನಮ್ಮ ರಾಸ ಮಾತೊಂದಿಲ್ಲ ಅದೇ ನತ್ತೋಲಿ ಒಂಚೂರು ಎಲ್ಲಿ ಆತೆ ಮೀನೊಂದು ಬೊಲ್ನೀರು ಹಂಚ ಒಂಜಿ ಒಂದು ಮಾಡ್ತಾರೆ ಅಲ್ತು ಬೊಕ್ಕ ನೀರು ದಲ ಪಾಡ್ರೆ ಪೋಡ್ಚಿ ಆಯ್ತು ಖಾಲಿ ಲೆಮನ್ ಸ್ಕ್ವೀಸ್ ಮಲ್ಪ್ಲೇಕ್ ಲೆಮನ್ ಸ್ಕ್ವೀಸ್ ಮಲ್ಪ್ಲೆ ಲೆಮನ್ ಸ್ಕ್ವೀಸ್ ಮಾಡ್ತದೆ ಇದು ಅವು ತುಲೆ ನಿಕ್ಲ ಅನುಸಾರ ಒಂದು ಆದಲ್ಲ ಚುಟಿ ಇಜ್ಜಿ ಒಂದು ಲೆಮನ್ ಅಂದರೆ ಅದು ಒಂಜಿ ಇಡಿ ಪಾಡೊಂದುಲ್ಲೆ ನಿಕ್ಲಿಗೆ ಎತ್ತು ಪೋಡ ಅದು ಪಾಡೊಂದೆ ನಿಕ್ಲ ಮಿತ್ತವು ಡಿಪೆಂಡ್ ಆಗ ಅಂಚೆ ನಿಕ್ಕುಲು ಎಂದಿಪ್ಪಾರು ಮುಕ್ಕುಲು ಉಪ್ಪು ಪಾಡ್ದಿಜ್ಜರತ್ತ ಮಾರ್ರೆ ದೇಪಂಡ ತಪ್ಪು ನಾಡು ಮಕ್ಕಳು ಮಸ್ತ್ ಉಳ್ಳೇರು ಐಕ್ ಬೋಡದಲ್ಲಿ ಉಪ್ಪು ಒಂಜಿ ಪಾಡದೆ ಕುಲ್ಲ ನನ್ನ ಎಂಕುಲು ಲೇ ಉಪ್ಪು ಒಂಜಿ ಸ್ಪೂನ್ ಅದು ಉಪ್ಪು ಪಾಡ್ಲೆ ಅವು ತೂಲೆನ ಈ ನಮೂನೆ ಮಸಾಲ ಬರೋಡು ಇಂಚ ಸಾಫ್ಟ್ ಔಟ್ ಮಸಾಲ ಅಂಚ ಮಿಕ್ಸ್ ಮಲ್ಪೊಡು ಸೋಪ್ ಮಲ್ತು ಮಿಕ್ಸ್ ಮಲ್ತು ಈ ನಮೂನೆ ಬರೋಡು ಅಲ್ತು ಬೊಕ್ಕ ನೆಕ್ಕಿತ್ತಿನ ಪೂರ ಮೀನು ಪಾಡ್ದು ಮಿಕ್ಸ್ ಮಾಡ್ತಾರೆ ಕೊಡೋರಲ್ಲ ಆಯ್ತು ಇತ್ತು ಇಲ್ಲೇ ಮಸಾಲೆಗೆ ಪೂರೆಲ್ಲ ಮಿಕ್ಸ್ ಮಾಡ್ತಾರೆ ತುಲೆನ ಇಂಚ ಈ ನಮೂನೆ ಮಸಾಲ ಪಾಡ್ದು ಸೋಪ್ ಮಲ್ತು ಮಿಕ್ಸ್ ಮಾಡ್ಲಿಕ್ಕೆ ಮಾತಾರೆ ಹೆಂಗಾದ ಮೀನ್ಲೆ ಪೂರ ಮೀನಿನ ಲಾಯ್ಕ್ ಅಂತ ಜಬಡಾದ ಇಂಕುಲು ಮೂರಂತೆ ಸೆಕೆ ಉಂಡತೆ ಅಂತೆ ಪೆಚ್ಚ ಉಂಡತೆ ಅದಕ್ಕೆ ಮೀನಿನಂತೆ ಫ್ರಿಜ್ ಇಡ್ ಜಬಡಾಗ ಕೋಲ್ಡ್ ಬಂದು ಇತ್ತೆ ಫ್ರಿಜ್ ಇಡ್ದಿಪ್ಪಾಗ ಒಂದು ಅರ್ಧ ಗಂಟೆ ಫ್ರಿಜ್ ಇಡ್ ಜಬಡಾಗ ಹಿಂಚೆ ಕುಲಿತೆ ನಮ್ಮ ರವೆ ಫ್ರೈ ಬೋಡಾದ ಮಾಡ್ಕೊಂಡು ರವನ್ ಪಾಡೊಂದಿಲ್ಲ ಪೂರ ರವೆ ಉಂಡತೆ ಪಾಡ್ಕ ಶುರು ರವೆ ಕೇಪಲ್ಲ ಒಂಚೂರು ಉಪ್ಪು ಪಾಡ್ಲೆ ಚೂರು ಉಪ್ಪುಲ ಒಂದು ಅರ್ಧ ಸ್ಪೂನ್ ಒಕ್ಕ ಒಂಚೂರು ಚಿಲ್ಲಿ ಪೌಡರ್ ಕೇಪಲ್ಲ ಒಂದು ಅರ್ಧ ಸ್ಪೂನ್ ಚಿಲ್ಲಿ ಪೌಡರ್ಲ ಪಾಡ್ಲಿ ರವಕ್ಕೆ ಪಾಡ್ದು ಶೂಪುಡಿ ಮಿಕ್ಸ್ ಮಲ್ಪಲಿ ಬೊಕ್ಕವೇನು ರವೆ ಫ್ರೈ ಕೇಪಲ್ಲ ಈ ತೆನ್ಪಾಡೋದು ರವೆ ಉಪ್ಪು ಬೊಕ್ಕ ಚಿಲ್ಲಿ ಪೌಡರ್ ಮಿಂಚ ಕಾಬೋಲಿಡು ಎಣ್ಣೆ ದಿತ್ತ ಎಡ್ಡೆ ಬೆಚ್ಚ ಒಡ್ಡೆ ಪಂಡ ನಮ್ಮ ಡೀಪ್ ಫ್ರೈ ಮಲ್ತೊಂದುಲ್ಲ ಐಕ್ ಬೋಡೋದು ಎಡ್ಡೆ ಎಣ್ಣೆ ಬೆಚ್ಚ ಆಯ್ ಬೊಕ್ಕ ನಮ್ಮ ಐಕ್ ಬೇವರೆ ಪಾಡದ ಬೇವರೆ ಪಾಡ್ದು ನಮ್ಮ ಮೀನು ಬೊಕ್ಕ ಮೀನು ಪುಲೆ
ಅರ್ಧ ಗಂಟೆ ಎ ಸಿ ರೂಮ್ ಇತ್ತು ಅರ್ಧ ಗಂಟೆ ಉಲೆ ಇತ್ತಂದು ಫ್ರಿಜ್ ತಿಗೋಕ್ಕ ನಮ್ಗೆ ಈ ನವನೆ ಮಿಕ್ಸ್ ಮಾಡ್ಬಿಟ್ಟು ಒಳ್ಳೆ ಬುಡ್ತಾ ಇತ್ತೆ ತುಲೆ ತೋರಿಸೋದು ಒಂಜಿ ಇಂಚ ಬುಡ್ತಾ ಈ ನಮ್ಮನೆ ಕಾಯೋಡು ಈ ನಮ್ಮನೆ ಕಾಯ್ದಾಯ್ಬೇಕ ಒಂಚೂರು ಕಲರ್ ಚೇಂಜ್ ಬರ್ಕೊಂಡು ಹಾಂ ಅದು ಏತು ನಿಮಿಷ ನಾವು ನಿಗುಲೆ ತೂಲೆ ದೇವಣ ಪೂರ ಇಂಕುಲು ಬಣ್ಣ ಬೋಗ ನಿಗುಲೇಬೇಕು ಅಲ್ಪನು ಅಲ್ಲೇ ಈ ನಮ್ಮನೆ ಕಾಯೋಡು ಅಲ್ಲಿ ಪೂರಿ ಇಂಚ ಕಾಯ್ದ ಇಂಚ ಕ್ರಿಸ್ಪಿ ಅದು ಪೂರಿ ಇಡೀ ನಿಗ್ಲ ಮುಳ್ಳುಲ್ಲ ಒಟ್ಟಿಗೆ ತಿನ್ನೋದು ಭಾರಿ ಶೋಕ ಮತ್ತೆ ಕೂಡ ನಿಕ್ಕಲು ಇದೆ ಸೈಡ್ ಇಡು ಎಣ್ಣೆ ಜಪ್ಪಾರೆ ಓಲ್ಕೊಂಡಲ್ಲ ಅಲ್ಲಿ ಈ ನಮ್ಮನೆ ಕಾಯೋಡು ಭಾರಿ ಶೋಕ ಕಾಯ್ದನು ತುಲೆ ಇತ್ತು ಆ್ಯಂಡ್ ನಮ್ಮನ್ನ ಪೂರ ಆಂಡ್ ಫ್ರೈಲ ಮಲ್ದಲ್ಲಿ ತುಲೆ ಈ ನಮ್ಮನೆ ಆತ ಫುಲ್ ಆ್ಯಂಡ್ ಫೈನಲ್ ತಿನ್ಬಿಡೋ ಟೈಮ್ ತುಲೆ ತುಲೆ ವಾ ಭಾರಿ ಶೋಕ ಆತು ನೀವು ಭಾರಿ ಶೋಕ ಅಂಚನೆ ಮೂಲ ಕಬಾಬ್ಲು ಉಂಡು ಒಂದು ಎಂಕಲ್ ಒಂಜಿ ಫ್ರೆಂಡ್ ಮಲ್ದಿನಿ ಮೂಲೆ ಎಂಕುಲು ಮೀನು ಮಲ್ದೊಂದು ಸೈಡ್ ಒಂದು ಮಲ್ದಿರಿ ಸೊ ನಿಕ್ಲೆ ನೆಕ್ಸ್ಟ್ ಟೈಮ್ ಮುಂದೆ ರೆಸಿಪಿ ತೋಡಂಡ ಕಮೆಂಟೆಡ್ ಏರ್ ಅಂಡ ಲೋರಿ ಪಾಡ್ಲಿ ಅದಕ್ಕೆ ಇಂಕುಲು ತೂಗ ನೆಕ್ಸ್ಟ್ ಟೈಮ್ ಗೋರಿಗೆ ಅಂತನೇ ಪಾಡುವ ಮಲ್ಪುಗ ಒಂದೇ ಸರಿ ಅಪ್ಪಂಡ ನಿಕ್ಲು ಮಾತಿರಲ್ಲ ನಮ್ಮ ಚಾನಲ್ ಲೈಕ್ ಮಲ್ಪ್ಲಿ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಸರಿ ತುಕ್ಕ ನಾವು ಆಯ್ನಾತ್ ಬೇಗ ಕುಡುಂಜಿ ವಿಡಿಯೋಡು ಜಯ ತುಳು ನಾನು ಓ ಅಮ್ಮ ಅವು ಬೊಲೆಂಜಿ ರತ್ತಿ ಅವು ಕೊಲತರು ಮಾರ ದಾದ ಓ ಮೀನಿನ ಓ ಪನ್ಪರ್ ಮಾರ ದಾದ ಅವಸ್ಥೆ ನಿಕ್ಲ ಅಣ್ಣಣ್ಣ ಗೊತ್ತಣ್ಣ ಬೇಜಾರು ಮಲ್ಪೊಡ್ಸಣ್ಣ ಅವು ಸ್ಮಾಲ್ ಎಂಗ್ಲೆದ್ದು ಸ್ಮಾಲ್ ಒಂಜಿ ಮಿಸ್ಟೇಕ್ ಅಂಡವು ಪನ್ನಾಗ ಅಣ್ಣ ದಾಲಜಿ ದಾಲ ಮಂಡೆ ಚಲ್ಪೊಡುಂಜಿ ರಡ್ಡೆಪೆಲ ವಿಧಾನ ಒಂಜಿ ಮಲ್ಪುನ ಅಂಚೆನೆ ಹೌದಾಂಡಿ ಒಂಚೂರು ಟೇಸ್ಟ್ ಒಂಜಿ ಮೀನ್ ಒಂಜಿ ಅಂಚಿಂಚಿ ಬರು ಆತೆ ಮಸಾಲ ಒಂಜಿ ಸೇಮ್ ಅಡ್ಡೆಲ್ಲ ಮಲ್ಪುನ ವಿಧಾನ ಅಂಚನೆ ಭಾರಿ ಶೋಕ ಆಪುಂಡು ತೂಲೆ ಅಣ್ಣ ಕೊಲ್ಲೆತರುಲ್ಲ ಟ್ರೈ ಮಲ್ಪೆ ನಿಕುಲು ಬೊಲಿಂಜಿಲ್ಲ ಟ್ರೈ ಮಲ್ಪಲೆ ಅವೇ ಮಸಾಲ ಭಾರಿ ಲಾಯ್ಕ್ ಆಪುಂಡು ಅಣ್ಣ ಒಂಜಿ ಸ್ಮಾಲ್ ಮಿಸ್ಟೇಕ್ ಅಣ್ಣ ತಪ್ಪಾಂಡು ನನಮಿತ್ತು ಒಂಚೂರು ದೀಪ ಮಂಡಿಡವೇನು ಪೂರ ಅವೇ ಬೇಜಾರು ಅನ್ಕೊಡ್ತಿ